ಡ್ಯೂಟಿರ್ದು ಬತ್ತದು ಎಂಕ್ಲು ದೂರನ ಪೋವೊಂದುಲ್ಲ ಐತೆ ಈವ್ನಿಂಗ್. ಇನ್ನು ಇದಾದ ಸ್ಪೆಷಲ್ ಪಂಡ ಕೃಷ್ಣ ಜನ್ಮಾಷ್ಟಮಿ. ಸೊ ಎಂಕ್ಲಿತ್ತೆ ಪಿದಾಡ ನಿಪ್ಪುನು ಕೃಷ್ಣನ ದರ್ಶನಗ್. ದೂರ ಪೋವೊಂದುಲ್ಲ ಏನ ಮಾತ ಪನ್ನೊಂದು ನಿಕ್ಲೆಗ್ ಪೋನ್ ಪೋನ್ ಪನ್ಪೆ. ದಾಯೆ ಪನ್ನಗ ಆಲ್ರೆಡಿ ಇತ್ತೆ ಲೇಟ್ ಆತಂಡ್. Full fresh up ಆದ್ ರೆಡಿ ಅಂತ ಅವರ ಉಂಡು. ಎನ್ನ ಡ್ರೆಸ್ ಓವಿಂದದ್ದು ಮಾತ ನಿಕ್ಲೆಗ್ ತೋಪವೆ. ಆಯ್ತೊಟ್ಟಿಗೆ ಎಂಕ್ ನಟ್ಟುಂಡು pass. So let's get ready. So ನಿಗ್ಲು ಮಾತ ಎನ್ನಟುಡು ಕೃಷ್ಣನ್ ತೋರೆ ಬರ್ತಾರದೆ. ಬಾಯ್ ಬಾಯ್. ಫ್ರೆಶ್ ಅಪ್ ಅವರಿಗೆ ಅನಿತೆ ಯೂಸ್ ಮಾಡ್ತದಲ್ಲೇ ಹಿಮಾಲಯದಾಗಲ್ಲ ನಿಮ್ಮ face wash. ರಜನಿಕ್ಕ, so finally uncle ಒತ್ತಲಿಯಾ? ಒತ್ತುಜ್ಜ. So finally uncle ಇತ್ತ ಪೋವೊಂದಿಪ್ಪುನು ಅಡ್ಡ ಬತ್ತೊಚ್ಚಿ. ಎಂಕಲ್ ದೂರ ಪೋವೊಂದಿಲ್ಲ ISKCON temple. ಎಂಕಲ್ finally ISKCON temple ಪೋವೊಂದಿಲ್ಲ. ಮಸ್ತ್ ಲೇಟ್ ಆಂಡ್. ಸೊ ಅಂಚ urgent urgent video ಮಂತೊಂದುಲ್ಲೆ. So ಒಂದು ಎಂಕಲ್ ಏನಿದೆ ಔಟ್ಫಿಟ್ ಈಗ ಫುಲ್ ತೋಪವೆ. ಕ್ಯಾಬ್ ಬತ್ತನ ಬನ. ಓ ಸಾರಿ. ಫೈನಲಿ ಅಂಕಲ್ ಎಂಕಲ್ನ ಕೈಟ್ ಪಾಸ್ ಉಂಡು. ಎನ್ನ ಬ್ಯಾಗ್ ಉಂಡು ಉಂಡು. ಸಾರಿ, ತದಲೊಂದಿಲ್ಲ. ಎನ್ನ ಬ್ಯಾಗ್ ಪಾಸ್ ಉಂಡು. ಸೊ ಎಂಕಲ್ ಎನ್ನ ಔಟ್ಫಿಟ್. ಎಂಕಲ್ ಪಿದಾಡೊಂದಿಲ್ಲ. ಬಾಯ್. ಮೇರಿ ಜಾನೆ ಮನ್ ತತ್ತಲ. ನಮ್ಮನ್ನ ರಡ್ ಜನ ಒಂಜೇ ಲೆಕ್ಕ ಔಟ್ಫಿಟ್ ಅಲ್ಲ ಚೆನ್ನ ತಿರ್ಗ. ಎಂಕಲ್ನ ಕೈಟ್ ಉಂಡಿತ್ತೆ. ಎಂಕಲ್ನ ISKCON temple the pass ಐಟ್ ದಾದ ಉಂಡು ಲೈಟ್ ಉಂಡಿದ್ರೆ ನಿಕ್ಲೆಗ್ ತೋಪಾವೆ. ಸೂಪರ್ ಬಂದಿದೆ ರಜನಿಕಾ. Evening time actually Bengaluru full traffic and ISKCON temple near near ಅನಗ ಅಂತೂ ಎಂಕ್ಲೆಗ್ ನಿಜ ಪೊಲೀಸ್ ನಗಲು ಮತ್ತೆ ದಾದ ಅಲ್ಲ ಅಂತೊಂದಿತ್ತೆರ್, ನೆರೆಗ್ ಸುರು ಮಂತಿತ್ತೆರ್. ಆತ್ ರಶ್ ಇತ್ತುಂಡು. ಗಾಡಿ ಇಂತರ ಸಮೇತ ಜಾಗ ಇಜ್ಜಾಂಡ್. ಬೊಕ್ಕ ಎಂಕಲೆನ್ ಒಲ್ಪನೋ ಜಪುಡಾದ್ ಎಂಕುಲು ಅಲ್ಪರ್ದ್ ಬೊಕ್ಕ ವಾಕಿಂಗ್ ಮಂತೊಂದು ಪೋತಿನಿ. ಜನನೇ ದೇವಾ. ಪಾಡ್ದಿರತ್ತೆ green pass, yellow pass, red pass. ಇದ್ಯಾವ pass ನಮ್ಮ ಹತ್ರ ಇದ್ದದ್ದು? ನಮ್ ಎಂಕಲ್ಲ ಪಾಸ್ ದೆಪ್ಪಿಯ. ಎಂಕಲ್ನ ರೆಡ್. ರೆಡ್. ಒಂದು ಜನ ತುನಗ ಮಂಡೆ ವೆಚ್ಚ ಎಲ್ಲ ಹೊಡೆದು. ಜನ ಮಾತ್ರ ನಿಜ ಹೆವಿ ಇತ್ತೆರ್. ಎಂಕುಲು ಮಸ್ತ್ ಲೇಟ್ ಆವ್ ಪಂದೇನಿದಿತ್ತ, ಬಟ್ ತುಕ್ ಹದದಪ್ಪ ನಿಂದು ಪಂಡ ಎಂಕಲ್ನ ಕೈಟುಂಡು ಪಾಸ್. ಚಪ್ಪಲ್ ಪಾಸ್ ಒಂದು ಸೋನ್ ಸುಖೇತಗು ಮೂಲೆ ಎಡ್ಡೆ ಬೇಲೆ ಕೊಡ್ತೇರು. ಎಂಕತ್ ದರ್ಶನದ ಲೈನ್ ತೂದು ಮಂಡೆ ಬೆಚ್ಚಾಂಡ್. ಬಟ್ ಎಂಕಲೆಗ್ ಪಾಸ್ ಇತ್ತಿನಗಲೆಗ್ ಬಕೊಂಜಿ ಸೈಡ್ ತಾದಿ ಬುಡ್ದು ಕೊರ್ದಿತ್ತೆರ್. ಸೊ ಒಂದ್ ಚೂರು ರಿಲೀಫ್ ಆಂಡ್. ಬೊಕ್ಕ ಎಂಕುಲು ಅಲ್ಪರ್ದ್ ಬೊಕ್ಕ fast fast fast, ದುಂಬೇ late ಆತುಂಡು. ಅಂಚ so fast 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 ದುಂಬು ಪೋಯ. ಅಲ್ತರ್ದ್ ಬೊಕ್ಕ ಎಂಕ್ ಕ್ಯೂ ತೂದಂತೂ ಮಂಡೆ ಬೆಚ್ಚಾದಿತ್ತುಂಡು. ಬಟ್ ಸ್ಟಿಲ್ ಆ ಒಂದು ಮೂಮೆಂಟ್ ಉಂಡತ, ಒಂಥರ ಖುಷಿ ಆಂಡ್. ಆ ನೈಟ್ ವ್ಯೂ ಆವಡ್ ಮತ. ಬಟ್ ಮಸ್ತ್ ಜನ ಇತ್ತೆರ್. ಅಲ್ಪದ ವೈಬ್ ಎಂಚ ಇತ್ತುಂಡು ತೋಪವಲಿ. ಕೃಷ್ಣ ಕೃಷ್ಣ ಹರೇ ಹರೇ. ಹರೇ ಕೃಷ್ಣ ಹರೇ ಕೃಷ್ಣ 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 ಹರೇ ಹರೇ, ಹರೇ ರಾಮ ಹರೇ ರಾಮ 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 ಹರೇ ಹರೇ. ಹರೇ ರಾಮ. ಹರೇ ರಾಮ ಹರೇ ಕೃಷ್ಣ ಹರೇ ಕೃಷ್ಣ. ಯಾನ್ ಎಂಕಾಯಿನಾತ್ ವೀಡಿಯೋಸ್ ಮಂತುದು ಕ್ಯಾಪ್ಚರ್ ಮಲ್ಪೆರೆ ಟ್ರೈ ಮಲ್ತೆ. ಬಟ್ ಉಲಾಯಿ ಪೋಯಿ ಬೊಕ್ಕ ಅಂತೂ ಎಂಕ್ ವೀಡಿಯೋ ಮಲ್ಪೆರೆ ಪೋಡಿಗೆ ನನ್. ದಾಯೆ ಪಂಡ ಆಲ್ಮೋಸ್ಟ್ ಅಲ್ಲಿ ವೀಡಿಯೋ ಮಂತೊಂದಿತ್ತೆರ್. ಬಟ್ ಸ್ಟಿಲ್ ಏನಾಂಡ್ ಪಂಡ ಅಲ್ತು ಒಂದಿತ್ತಿನಾಗಲ್ಲ ಕಣ್ಣುಗ್ ಮಾತ ಎನ್ನ ಫೋನ್ ಮಾತ್ರ ತೋಜೊಂದಿತ್ತಿನಿ. ಆತ ಮಲ್ಲ ಮಲ್ಲ ಐಫೋನೇ ತೋಜೊಂದಿತ್ತಿಜಿ. ಎನ್ನ ಫೋನ್ ಆತ ಫೇಮಸ್ ಆಂಡ ಎಂಕತ್ತೆ ಗೊತ್ತಿಜ್ಜಿ. ಸೊ ಮಾತೆರ್ಲ ವಾಲಂಟಿಯರ್ಸ್ ನಗಲು ಮತ್ತೆ ಎನ್ನನೇ ಎನ್ನ ಮಿತ್ತೆ ಕಣ್ಣು ದೀಲೆಕ ಇತ್ತುಂಡು. ಫೋನ್ ಚೂರು ಮಿತ್ತು ಬತ್ತೆರೆ ಇಜ್ಜಿ, ಫೋನ್ ಇಡಮ್ಮ ಪನೊಂದು ಮಾತ. ಬಟ್ ದರ್ಶನ ಶೋಕುಡೆ ಆಂಡ್ ಎಂಕಲ್ನ. ಬೊಕ್ಕ ಅಲ್ಪನೆ ಒಂತೆ ಎಕ್ಸಿಬಿಷನ್ ಸೇಲ್ ಮಾತ ಆವೊಂದಿತ್ತುಂಡು. ಅವೆನ್ ಮಾತ ತೂವೊಂದು ಎಂಕಲ್ ಅಲ್ಪಡ್ದು ಬೊಕ್ಕ ಪಿದಾಯಿ ಬತ್ತ. ಅಲ್ಪ ಅನ್ಪಿಂತದ ಮೊಗುಲು ಫುಲ್ ಅನ್ನಾಡಿ ಎಂಕುಲು ಪೋದು ಬಿಡೋದು ಸೀದಾ ಮೊಗುಲೆ ಮುಳ್ಕುಲು ಅಡುಗೆ. ದರ್ಶನ ಮತ್ತೆ ಎಡ್ಡೆನೆ ಅಲ್ಪಡ್ದು ಪಿದಾಯಿ ಬತ್ತ. ಬೊಕ ದೇವರನ ದರ್ಶನ ಒಂಚೂರು ಕುಲ್ಲೊಡತ. ಅಂಚ ಕುಲ್ಲೊಂದು ಪೋನಗ ಅಲ್ಪ ಪ್ರಸಾದ ದೆತ್ತೊನ್ನ ಅಲ್ಪದ ಲೈನ್ ಮಾತ್ರ ಹೆವಿ ಇತ್ತುಂಡು. ಆಂಡಲ ಎಂಕುಲು ಏನ ಐನಾತ್ ಬೇಗ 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 ಮೂವ್ ಆಯೆರೆ ಶುರುವಾಯ. ಅಲ್ಪ ಬೊಕ ಪ್ರಸಾದನ ಮಾತ ದೆತ್ತೊನೊಂದು ಬೇಗ ಬೇಗ ಎಂಕುಲು ಪ್ರಸಾದನ್ ಪೂರ ತಿಂದು ಅಲ್ಪರ್ದು ಬೊಕ್ಕ ಎಂಕುಲು ಪಿದಾಡಿಯ. ಉಲಾಯಿ ಪೋನಗ ಏತ್ ಲೈನ್ ಇತ್ತುಂಡ ಅತೇ ಲೈನ್ ವಾಪಸ್ ಎಂಕುಲು ಪಿದಾಯಿ ಬನ್ನಗಲ ಇತ್ತುಂಡು. ಒಂತೆ ಪೊರ್ತು ಅವಲೇ ಒಂಚೂರು ಟೈಮ್ ಮಾತ ಸ್ಪೆಂಡ್ ಮಂತುದು, ಒಂಚೂರು ಲೇಕುನ್ ಮಾತ ತೂವೊಂದು ಅಲ್ಪರ್ದು ಬೊಕ್ಕ ಎಂಕುಲು ಎಂಕಲ್ನ ಎಕ್ಸಿಟ್ ಆದಿನ ಬತ್ತೆ ಎಂಕುಲು. ಸೊ ಉಂದು ಎನ್ನ ಇಂತ ಕೃಷ್ಣ ಜನ್ಮಾಷ್ಟಮಿದ ಸ್ಪೆಷಲ್ ಆದಿಪ್ಪುಡು. ಎಂಕಲೆಗ್ ಪಿದಾಯಿ ಬರ್ನಗಂತೂ ಎನ್ನಿನಿ ದಾದ ಪಂಡ ಮುಲ್ಪ ಕ್ಯಾಬ್ ತಿಕ್ಕುನ ಅಂತೂ ಚಾನ್ಸ್ ಇಜ್ಜಿ. ಸೊ ಒಂತೆ ದಾದಾಂಡ ತಿನ್ನೊಂದು ಮಾತ ಪೋಯಿ ಪನೊಂದು ಅಲ್ಲೇ ಸ್ವೀಟ್ ಕಾರ್ನ್ ದೆತ್ತೊಂಡ. ಸೊ ಅಲ್ತುರ್ದು ಬೊಕ್ಕ ಎಂಕುಲು ಕ್ಯಾಬ್ ಬುಕ್ ಮಂತೊಂದು ಪಿದಾಡೊಂದು ಸೀದಾ ರೂಮುಗ್ ಬತ್ತ. ಸೊ ಫೈನಲಿ ಎಂಕುಲು ರಿಟರ್ನ್ ಬತ್ತಿದ. ಯಾನ್ ದಾದ ಪಂಡ್ರೆ ಬತ್ತೆ ಪಂಡ, ಈತನಟ ಏರ್ ನನ್ ಸಬ್ಸ್ಕ್ರೈಬ್ ಮಂತುಜರ್, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಅಂಚನೆ ಸಪೋರ್ಟ್ ಮನ್ಪ್ಲೆ. ಯಾನ್ ಈ ವಿಡಿಯೋಸ್ ಮಂತೊಂದಿಪ್ಪುನು ಎನ್ನ ಮೆಮೊರಿ ಕ್ರಿಯೇಟ್ಗೋಸ್ಕರ, ಮೆಮೊರೀಸ್ ಕ್ಯಾಪ್ಚರ್ ಮಲ್ಪರೆಗೋಸ್ಕರ. ಎಂಕು ವೀಡಿಯೋ ಮಲ್ಪನ ಒಂಜಿ ಖುಷಿ ಆಪುಂಡು. ದಾದ ಪಂಡ ಒಂದು ಏತೋ ವರ್ಷ ಬುಡ್ದು ತುನಗ ಏತ್ ಖುಷಿ ಆಪುಂಡತ್ತೆ. ಸೊ ಗೈಸ್, ಎಂಕುಲಿತ್ತೆ ಇಸ್ಕಾನ್ ಟೆಂಪಲ್ ಪೋದಾಂಡು. ದರ್ಶನ ಎಲ್ಲ ಎಡ್ಡೆಡಾಂಡು. ದಾಯ ಪಂಡ ಎಂಕಲ್ನ ಕೈಟ್ ಏನಿತ್ತುಂಡು? ಪಾಸ್ ಇತ್ತುಂಡು. ಸೊ ಎಡ್ಡೆಡ್ ದರ್ಶನ ಮಾತ ಆಂಡ್. ಬೇಗ ಬೇಗನೆ ಬತ್ತ ಎಂಕುಲು. ಏನಿದಿತ್ತ ಪತ್ತಾರೆ ಆನಾಗ ಅಲ್ಪಡ್ದು ಪಿದಾಡೊಡಿನೊಂದು. ಸೊ ಪತ್ತಾರೆ ಆನಾಗ ಎಂಕುಲು ಕರೆಕ್ಟ್ ಆದ್ ಅಲ್ಪಡ್ದು ಪಿದಾಡ್ದ. ಫಸ್ಟ್ ಕ್ಯಾಬ್ ಮಲ್ಪರತಿ, ಕ್ಯಾಬ್ ತಿಕ್ಕಿಜಿ. ಅಂಚ ಮೆಟ್ರೋ ಬತ್ತ ಪ್ಲ್ಯಾನ್ ಮಂತುದು ಲಾಸ್ಟಿಗೆ ಬತ್ತೀನಿ ಕ್ಯಾಬ್ಡೆ. ಸೊ ಒಂದು ರೀತಿಯನ್ನ ಏನಿತ ಕೃಷ್ಣ ಜನ್ಮಾಷ್ಟಮಿದ ದಿನ ಮಾತೆರಿಗ್ಲ ಹ್ಯಾಪಿ ಕೃಷ್ಣ ಜನ್ಮಾಷ್ಟಮಿ ಪನೊಂದುಲ್ಲೆ. ಉಡುಪಿದಕುಲು ಮಾತ ಕೃಷ್ಣನ ಮುಲ್ಪದಕುಲು ಮಿಸ್ ಮಂತೊಂದು ಜಿನೆಕ್ಕ ಎಂಕ್ ದುಡ್ಡು ಕೊರ್ದ ಪೋಯೆರೆ ಎಂಡೆ ತಲೆ ಇಡುಂಡು. ಸೊ ಯಾನ್ ಮುಂದಿತ್ತು ಸ್ಟೆಪ್ ಹುಡುಕುಲು ಒಂದು ಎನ್ನ ಅವಸ್ಥೆ ತೂಲೆ. ದಾಯಕುಲಂದೆ ಗೊತ್ತುಂಡೆ, one by one ಮಾತ ಅಲ್ಪ ಲಿಫ್ಟ್ ಫೋಟೋ ದೆತ್ತೊಂದುಲ್ಲೆರ್. ಸೊ ಎನ್ನ ಸರ್ ಅದು ಲಾಸ್ಟ್ ಉಂಡು. ಅಂಚೆ ಯಾನ್ ಕಾತೋ ಒಂದು ಕುಲ್ದೆ. ಸುಖಿತನ ಫೋಟೋ ಶೂಟ್ ಆಂಡ್. ಅಲ್ಲೇನು ಗಿರ್ತ ಲಾಸ್ಟ್ ಕುಲ್ಲುಂಡು. ಒಂಚೂರು ಜಾಸ್ತಿ ಫೋಟೋ ವೀಡಿಯೋ ಮನ್ಪೊಲಿ ಪನೊಂದು ಎನ್ನ ಐಡಿಯಾ ಎಂಚಾಂಡು. ಸೊ ಇತ್ತೆ ರಚನೆಕ ಫೋಟೋ ದೆತ್ತೊಂದುಲ್ಲೆರ್. ಯಾನ್ ಕಾತೋ ಅಂದ್ ಕುಲ್ದೆ. ಕಡಲ ಕಡೆ ಜನಿಸಿದಂತೆ. ಸೊ ಗೈಸ್, ಎಂಕಲ್ನ ಎಡ್ಡೆಡ್ ಇಸ್ಕಾನ್ದ ಪೂರ ವಿಸಿಟ್, ಇಸ್ಕಾನ್ ಪೋದು ಮಾತ ಬತ್ತಾಂಡ್. ಎಡ್ಡೆಡ್ ಕೃಷ್ಣನ ತೂ ದರ್ಶನ ಮಾತಾಂಡ್, ಶೋಕಾಂಡ್. ಸೊ ಉಡುಪಿದ ಕೃಷ್ಣ ಜನ್ಮಾಷ್ಟಮಿ ಮಿಸ್ ಮಂತೊಂದಿತ್ತೆ. ಬಟ್ ಈ ದಿನ ಎಂಕಲ್ ಇಸ್ಕಾನ್ ಪೋದುದು ಅವೇನ್ಲ ಒಂಜಿ ಕಂಪ್ಲೀಟ್ ಮಂತು ಬುಡಿಯೆ. ಸೊ ಮಾತೆರೆಗ್ಲ ಹ್ಯಾಪಿ ಕೃಷ್ಣ ಜನ್ಮಾಷ್ಟಮಿ ಪನೊಂದು ಈತ ವ್ಲಾಗ್ ನಾನು ಎಂಡ್ ಮಂತೊಂದುಲ್ಲೆ. ನಿಕ್ಲೆಗ ತಿಕ್ಕುವೆ ನನ next the video. Bye bye, love you, good night.